ಹಾಯ್, ಯಾನ್ ಮಲ್ಲಿಕಾ. ಯಾನ್ ಇನ್ನಿಗಲಿಗ್ ಪದಿಂಗಿ ಬೇಳೆದ ಪಾಯಸ ಎಂಚ ಮಲ್ಪುನ್ ಪನ್ಪೆ. ಪದಿಂಗಿ ಬೇಳೆದ ಪಾಯಸ ಮಲ್ಪರೆನ್ ಒಂಜಿ ಸಾಬುದಾನ ಗೆತೊಂದೆ, ಸಾಬಕ್ಕಿ ಒಂಜಿ ಕಪ್ಪುದ ಸಾಬಕ್ಕಿ ಗೆತೊಂದೆ. ಈ ಕಪ್ಪುಡು ಉಂದೆನ್ ಲಾಯ್ಕ್ ಮಲ್ತ್ ವಾಶ್ ಮಲ್ತದ್ ಅರ್ಧ ಗಂಟೆ ನನಿತ್ತಿಪ್ಪೆ. ಜಾಸ್ತಿ ಪೊರ್ತು ದೀವೊಡೊಂದಿಜ್ಜಿ ಪಾಯಸ ಮಲ್ಪುನ ಸಾಬಕ್ಕಿನ. ಇತ್ತೆ ಅನ್ನಕ್ಕೆ ಪದೆಂಗಿದ ಬೇಳೆ ಓ ಕಪ್ಪುಡು ಅನ್ನ ಸಾಬಕ್ಕಿ ಗೆತೊಂದೆ, ಅವೇ ಕಪ್ಪುಡು ಮೂಜಿ ಕಪ್ಪು ಗೆತೊಂದೆ. ಇತ್ತೆ ಬೆಲ್ಲ ಬೊಕ್ಕ ಒಂಜಿ ತಾರಾಯಿ, ಒಂಜಿ ಕಪ್ಪುದಾದ್ ಬೆಲ್ಲ ಗೆತೊಂದೆ, ಒಂಜಿ ಇಡೀ ತಾರಾಯಿ ಗೆತೊಂದೆ. ಬೊಕ್ಕ ಒಂತೆ ಡ್ರೈ ಫ್ರೂಟ್, ರಡ್ಡ್ ಏಲಕ್ಕಿ ಗೆತೊಂದೆ. ಇತ್ತೆ ಒಂಜಿ ಗ್ಯಾಸ್ ಕುಕ್ಕರ್ ದೀತೆ. ಒಂದೆನ್ ಲಾಯ್ಕ್ ಮಲ್ತದ್ ವಾಶ್ ಮಲ್ತದ್ ದೀವೊಂದಿನ ಪದಿಂಗಿದ ಬೇಳೆ ಉಂದೆನ್ ಈ ಕುಕ್ಕರ್ ಗಿತೆನ್ ಪಾಡ್ವೆ. ಒಂದು ಮಸ್ತ್ ಓಲ್ಡ್ ರೆಸಿಪಿ. ನೆಕ್ಕೆ ಒಂಜಿ ರಡ್ಡ್ ಚೊಂಬುದಾತ್ ನೀರ್ ಪಾಡ್ದೆ. ಕಿನ್ನ ಚೊಂಬುಡು ರಡ್ಡ್ ಚೊಂಬು ನೀರು ಪಂಡಯ್ಯವು. ಬೊಕ್ಕ ಒಂದೇನ್ ರಡ್ಡ್ ಸಿಟಿಗೆ ಎಪ್ಪೊಡು ಕುಕ್ಕರ್ಡ್. ಇದೇನೊಂದು ಬೆಯ್ಯರೆ ದೀಪ. ಒಂದಿನ ಒಂದು ಈಸಿ ರೆಸಿಪಿ, ಪಕ್ಕ ಆಪುಂಡು ಪಾಯಸ. ಪದಿಂಗಿ ಬೇಳೆ ಬೇಯ್ಪುನಾನೆ ಒಂಚೂರು ಟೈಮ್ ತಾಗುನ ಅತೆ. ಒಂದು ಲಾಯ್ಕ್ ಅದ್ ಬೇಯ್ದುಂಡು. ಈತ್ ಬೇಯ್ತುಂಡ ಯಾವು. ನೆಕ್ಕೆ ಸಾಬಕ್ಕಿ ಸಾಬುದಾನಲ ಪಾಡೊಲಿ. ಅಂಡವು ಮಸ್ತ್ ಚಿಕ್ಕಡ್ ಚಿಕ್ಕಡ್ ಇತ್ತಿನ ಟೆಸ್ಲದ ಅಂಟುದ್ ಪತ್ತುಂಡು ಕುಕ್ಕರ್ ಅಡಿಟ್. ಇತ್ತೆ ನೆಕ್ ನೀರ್ ಪೇರ್ ಪಾಡುವೆ. ತಾರೈದ ಪೇರು ಕಲಿತಿಟ್ಟು ಒಂದು ನೀರ್ ಪೇರು ಒಂಜಿ ಒಂಜರೆ ಚೊಂಬುದಾತ್ ಪಾಡಿ ಅನ್ನೊಂದಿಕ್. ಇತ್ತೆ ನನೆತ್ತಿ ಸಾಬಕ್ಕಿ ಪಾಡೊಂದುಲ್ಲೆ. ಒಂದ್ ಪಾಡ್ದು ಸರಿ ಮಲ್ತ್ ನಮ್ ಮಿಕ್ಸ್ ಮಲ್ಪುಗ. ಇತ್ತೆ ಅನ್ನಕ್ಕೆ ಬೆಲ್ಲ ಪಾಡುವೆ. ಬೆಲ್ಲ ಪಾಡ್ದಾಯಿ ಬೊಕ್ಕಲ ಸಾಬಕ್ಕಿ ಪಾಡೊಲಿ. ಅಂಚದಾಲ ಇಜ್ಜಿ, ಸುರುಟು ಸಾಬಕ್ಕಿ ಪಾಡೊಡುಂದು. ಬೆಲ್ಲಲ ಸುರುಟು ಪಾಡ್ದು ಬೊಕ್ಕಲ ಸಾಬಕ್ಕಿ ಪಾಡೊಲಿ. ಅಂಡ ಅಡಿ ಪತ್ತರೆ ಬಿಟ್ರೆ ಬಲ್ಲಿ ಅವು ಸಾಬಕ್ಕಿ ಒಂತೆ ಅಂಟಂಟಿ ಇತ್ತಿನ ನಮ್ಮ ಮೂತೊಂದು ಇಚ್ಚಡವು ಅಡಿಟ್ ಪೋದು ಉಂತುಂಡು. ದುಂಬು ಪೂರ ಫಂಕ್ಷನ್ ಜಾಸ್ತಿ ಅದು ಒಂದೇ ಪಾಯಸ ಮಲ್ತೊಂದಿತ್ತೆರ್. ಇತ್ತೆ ಒಂತೆ ಕಮ್ಮಿ ಆತುಂಡು. ಇತ್ತೆ ಅನ್ ಏಲಕ್ಕಿ ರಡ್ಡ್ ಇಡೀ ಏಲಕ್ಕಿ ಚೂಲಿದ ಒಟ್ಟುಗೆ ಅನ್ನ ನೆಕ್ ಪಾಡೊಂದುಲ್ಲೆ. ಒಂದು ಫ್ಲೇವರ್ ಮಸ್ತ್ ಲಾಯ್ಕ್ ಆಪುಂಡು ಪದೆಂಗಿದ ಪಾಯಸಗು. ಒಂದು ಬೊಕ್ಕ ಸರಿ ಕೊದ್ದಿನಡು ಬೊಕ್ಕ ಐತ ಚೂಲಿ ಗೆತ್ತು ದಕ್ಕೊಲಿ. ಐತೆ ಒಂದು ಕಣ್ಣು ಬುಡ್ಪಿನ ಪನ್ಪೆರ್, ಸಾಬಕ್ಕಿ ಕಣ್ಣು ಬುಡ್ಪಿನ ಪನ್ಪೆರ್. ದುಂಬು ಎಂಕಲ ಎಂಕಲ ಅಮ್ಮನಗುಲು ಅಜ್ಜಿನಗುಲು ಇಂಚ ಪನತ್ತೆ ಸಾಬಕ್ಕಿ ಕಣ್ಣು ಬುಂಡು ಪಂದ್. ಪಂಡ ಟ್ರಾನ್ಸ್ಪರೆಂಟ್ ದ ಲೆಕ್ಕ ತೋಚುಂಡು ಅಂಚ ಆವೊಡವು ಸಾಬಕ್ಕಿ. ಬೊಕ್ಕ ಲೈತೆ ಕೊದ್ದಿಯೊಂದುಂಡು ಸರಿ. ಅದು ಕೊದ್ದಿಯೊಂದು ಉಪ್ಪನಗ ಒಂದು ದನಿ ಪೇರ್, ದಪ್ಪ ಪೇರ್, ಫಸ್ಟ್ ಕಲಿತಿನ ತಾರಾಯ್ದ ಪೇರ್ ಐಕ್ ಪನ್ಪಿನ ದನಿ ಪೇರ್ ಪಂದ್ ಅವೆನ್ ನೆಕ್ ಮೈಪೊಡು. ಪಾಯಸ ಈ ಹದೋಕ್ ಇಪ್ಪೊಡು. ದಾಯೆ ಪಂಡ ಒಂದು ಚಪ್ಪೆ ಬೊಕ್ಕ ಪದಿಂಗಿದ ಪಾಯಸ ದಪ್ಪ ಆಪುಂಡು. ಅಂಚದ ಈ ಹದಕ್ಕು ಮಲ್ತ್ ದೀವೊಡು. ಕೊದ್ದಿಯೊಂದು ಬರೊಂದುಂಡು. ಕೊದ್ದಿಯೊಂದು ಬನ್ನಾಗ ಚೂರು ಅಂದ ಅತ್ತ ಉಪ್ಪು ಪಾಡೊಡು. ಕೆಲವು ಬೆಲ್ಲಡ್ಲ ಚೂರು ಉಪ್ಪು ಇಪ್ಪುಂಡು, ನಮ್ಮ ತೂದು ಪಾಡ್ಲೆ ನಿಗುಲು ಸುರುಟೆ ಉಪ್ಪು ಪಾಡೊಡ್ಚಿ. ಕೆಲವೆಕ್ ಉಪ್ಪುದ ಅಗತ್ಯ ಉಪ್ಪುಜಿ, ಬೆಲ್ಲ ಹೊರೊರ ಚೂರು ಉಪ್ಪುಲ ಇಪ್ಪುಂಡು. ಅದಾಗ ನೆಕ್ ಪಾಡೊಡು ಪನ್ಪಿನ ಅಗತ್ಯ ಇಜ್ಜಿ. ರುಚಿ ತೂದು ನಿಗುಲು ಉಪ್ಪು ಪಾಡ್ಲೆ. ಇತ್ತೆ ಎಣ್ಣೆ ಒಂದು ಡ್ರೈ ಫ್ರೂಟ್ ಫ್ರೈ ಮಲ್ತ್ ದೀತಿನೇನು ನೆಕ್ ಪಾಡುವೆ. ಒಂದು ಪಕ್ಕ ಆಪುಂಡು ಪಾಯಸ, ಟೈಮ್ ತಾಗುಜಿದಲ್ಲ. ಇತ್ತೆ ನೆಯ್ ನೆಯ್ ಬೋಡಿ ಇತ್ತಂಡ ಪಾಡೊಲಿ, ಪಾಡೋಡುಂದೆ ದಲ ಇಜ್ಜಿ. ಯಾನೊಂಚೂರು ಟೇಸ್ಟ್ಗೋಸ್ಕರ ಪಾಡ್ದೀನಿ. ನೆಯ್ ಪಾಡ್ಜಿಡಲ ಪಾಯಸ ರುಚಿ ಆಪುಂಡು ತಾರಾಯ್ದ ಪೇರ್ ಪಾಡ್ದಿನ ಅದು. ನಿಗುಲ್ಲ ಇಂಚನೆ ಟ್ರೈ ಮಲ್ಪ್ಲೆ. ಎನ್ನ ವಿಡಿಯೋ ಪೂರ ತುಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಇಲ್ಲಿ ಪಾಯಸ ರೆಡಿ ಒಂದು ಬತ್ತುಂಡು. ಪಾಯಸ ರೆಡಿ ಆತುಂಡು. ನಿಕುಲು ಇಂಚ ಮಲ್ಪ್ಲೆ. Okay, bye.